ಯಾನ್ ಗಿಡೊಕು ನೀರ್ ಮೈಪರೆಂದ್ ಬತ್ತೆ. ಬನ್ನಗ ಬಸಲ್ ದುಂಪುಡೆ ನವಿಲ್ ಕುಲ್ದಿತ್ತುಂಡು. ಮೊಬೈಲ್ ಪತರ್ಪೆಂದ್ ರಿಟರ್ನ್ ಪೋದು ಬರೊಡ್ಡ ಅವು ರಾವೊಂದು ಪೋಂಡು ಯಾನ್ ನಿಕ್ಲೆಗ್. ಒಂಜೇ ಒಂಜಿ ತುರೆ ಆತುಂಡು ಉದ್ದ ತುರೆ. ತುಲೆ ಎನ್ನ ಬುಟ್ಟಿ ತುಂಬ ಆಂಡ್. ಬುಟ್ಟಿ ತುಂಬ ತರಕಾರಿ ಆಂಡ್. ಹಾಯ್ ಮತ್ತಿರಿಕ್ಲ ಹಾಯ್ ಪಂದ್ ಇಂತ ವಿಡಿಯೋ ನೆನ್ನೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಜಾಂಡ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪುಲೆ, ಕಾಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪುಲೆ. ಅಂಚನೆ ಮಾತೆರೆಗ್ಲ ಶುಭ ಮುಂಜಾನೆ ಪಂದ್ ಇನಿತ ವ್ಲಾಗ್ ನೆನ್ನೆ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಚ ಇನಿ ದಾದ ಪೂರ ತರಕಾರಿ ಉಂಡು ಕೊಯ್ಯರೆ ಪಂದ್ ನಿಕ್ಲೆಗ್ ತೋಜಾವೆ. ಮಸ್ತ್ ಇಜ್ಜಿ ಒಂತೆ ಒಂತೆ ಉಂಡು ಆಂಡಲ ಮಸ್ತ್ ಜನಕ್ ಇಷ್ಟ ಆಪುಂಡು ಪನ್ಪೆರ್ ತೂವರೆಗ್. ಐಕೋಸ್ಕರ ಇನಿತ ವಿಡಿಯೋನ ನಿಕಲ್ ಶೇರ್ ಮಲ್ಪುಗ ಪಂದ್ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಕಾಂಡೆ ಕಾಂಡೆ. ಯಾನ್ ಗಿಡೊಕು ನೀರ್ ಮೈಪರೆಂದ್ ಬತ್ತೆ. ಬನ್ನಗ ಬಸಲ್ ದುಂಪುಡೆ ನವಿಲ್ ಕುಲ್ದಿತ್ತುಂಡು. ಮೊಬೈಲ್ ಪತರ್ಪೆಂದ್ ರಿಟರ್ನ್ ಪೋದು ಬರೊಡ್ಡ ಅವು ರಾವೊಂದು ಪೋಂಡು ಯಾನ್ ನಿಕ್ಲೆಗ್ ತೋಜಾಗ ಪಂದ್. ಚ ಇತ್ತೆ ನೆಟೇನೆ ಇತ್ತುಂಡು ಐಕ್ ಗೊತ್ತಾಂಡ್ ಯಾನ್ ಜೋರುಡು ಐನ್ ಗಿಡತೇತೆ ಐಕೋಸ್ಕರ ಇತ್ತೆ ಕುಡೊರ ಮೊಬೈಲ್ ಪತೊಂದು ಬನ್ನಗ ಬಲ್ತ್ ಪೋದು ಆಂಡ್ ಅವು. ಉಂದು ನೆಕ್ಸ್ಟ್ ಸೈಡ್ ಕುಡೊಂಜಿ ಬಸಲೆ ಬಸಲೆ ಸಾರಿ ಲತ್ತಂಡೆ ನಡ್ದಿತ್ತತೆ ಐಟ್ಲ ಲತ್ತಂಡೆ ಆತುಂಡು ಅವೆನ್ ಇನಿ ಕೊಯ್ಪೆ ಒಂತೆ. ಬೊಕ್ಕ ಬೆಂಡೆ ಉಂಡು ಒಂಜಿ ರಡ್ಡ್ ಒಂಜಿ ಮೂಜಿ ನಾಲ್ ಕೊಯ್ದು ಉಲಾಯಿ ದೀತೇನೆ ಅವುಲ ಬೆಂಡೆಲ ಕೊಯ್ಪೆ. ಬೊಕ್ಕ ಪೂರ ತರಕಾರಿ ಕಾಯಿ ಮುಂಚಿ ಪೂರ ಕೊಯ್ದು ಆಯಿ ಬೊಕ್ಕ ತೋಜಾವೆ ನಿಕ್ಲೆಗ್. ಒಂಜೇ ಒಂಜಿ ತುರೆ ಆತುಂಡು ಉದ್ದ ತುರೆ. ಪಾತ್ರೆ ತುರೆ ಪನ್ಪದ ನಮ ಗೋಲು ಇತ್ತಿನೈಕ್ ಉಂದೆಕ್ ಏನ ಪನ್ಪುನ ಗೊತ್ತುಜ್ಜಿ ಎಂಕ್. ಉದ್ದದ ತುರೆ ಒಂಜಿ ಆತುಂಡು. ಮೂಲೊಂಜಿ ಗುಳ್ಳ ಉಂಡು ಉಂದೆನ್ ಕೊಯ್ಕ. ಫಸ್ಟ್ ಒಂಜಿ ಗುಳ್ಳ ಕೊಯ್ಯೆ ನನ ಏನ ತರಕಾರಿ ತಿಕ್ಕುಂಡು ತೂಕ. ಲತ್ತಂಡೆ ಉಂಡು ಇತ್ತೆ ಲತ್ತಂಡೆ ಕೊಯ್ಕ. ಮೂಲೊಂಜಿ ಲತ್ತಂಡೆ ತುಲಿ ಅರ್ಧಡ್ ಬೊಕ್ಕ ಇಜ್ಜಿ ನೆತ್ತ ಕಟ್ಟೊಲಿ ಮೂಲು ಕಟ್ ಮಲ್ತುದು ತಿಂತೇನೆ. ಇನಿ ಉಂಡತೆ ಬುಟ್ಟಿ ಫುಲ್ ಮಲ್ತ್ ಪೋಡು ಎಂಕ್. ಅಂಚಿಡ್ಲಂತ ಲತ್ತಂಡೆ ಉಂಡು ರಡ್ಡ್ ಬೆಂಡೆ ಉಂಡು ಪೂರ ಕೊಯ್ದು ಬೊಕ್ಕ ತೋಜಾವೆನ್. ಒಂಜಿ ಗುಳ್ಳ ಉಂಡು ಉಂದೆನ್ಲ ಕೊಯ್ಕ. ರಡ್ಡ್ ಬೆಂಡೆ ಉಂಡು ಅವೆನ್ ಕೊಯ್ಯೊನು ಇತ್ತೆ. ಅಂಚಿದ ಸೈಡ್ ದ ಕಾಯಿ ಮುಂಚಿ ಯಾನ್ ಕೋಡೆದ ವಿಡಿಯೋಡ್ ತೋಜಾದಿತ್ತದೆ ಪೂರ ನವಿಲ್ ತಿಂತಿನ ಅಂಚ ಇಂಚಿಡ್ ಒಂತೆ ಮಸ್ತ್ ಡಾರ್ಕ್ ಪಚ್ಚದ ಒಂದು ಉಂಡು. ಉಂದು ಖಾರ ಇಜ್ಜಿ ಮಾತ್ರ ಅವು ದಾಯೆಗ್ ಗೊತ್ತುಜ್ಜಿ ಎಂಕ್. ನಿಕುಲು ಏರಾಂಡಲ ಕಾಯಿ ಮುಂಚಿ ಇಂಚ ಗಿಡಟ್ ಮಲ್ದರ್ಂಡ ನಿಕಲ್ನ ಕಾಯಿ ಮುಂಚಿ ಖಾರ ಉಂಡಾಂದ್ ಪನ್ಲೆ. ಉಂದು ಒಯ್ಕ್ಲ ತರಕಾರಿ ಪಾಂಡ ಖಾರ ಆಪುಜಿ ಮಸ್ತ್ ಪಾಡೊಡು ಆಪುಂಡು ಮಾತ್ರ ಕಮ್ಮೆನ ಲಾಯ್ಕ್ ಉಂಡು. ತುಲೆನ ಬುಟ್ಟಿ ತುಂಬ ಆಂಡ್. ಬುಟ್ಟಿ ತುಂಬ ತರಕಾರಿ ಆಂಡ್. ಈತ್ ಟೊಮೆಟೊ ಒಂಜಿ ಟೊಮೆಟೊ ಪರ್ಂದ್ ಆರೆ ಆತುಂಡು. ಕಿನ್ಯ ಇಂಚಿಡ್ ಕುಡೊಂಜಿ ಉಂಡು. ಈ ಸರಿ ಮಸ್ತ್ ಕಮ್ಮಿ ಟೊಮೆಟೊ. ಕಿನ್ಯ ಕಂದಿನಿ ಯಾನ್ ಬುಟ್ಟಿ ಆಂಡ ಬುಟ್ಟಿ ತುಂಬ ಇನಿತ ತರಕಾರಿ ಆಂಡ್. ಅಂಚನೆ ಯಾನ್ ಪೊಡಿ ಮೀನ್ದ ಜಾರಿಗೆ ದೋಡ್ದ ನೀರ್ ಪಾಡ್ದ್ ಒಂಜಿ ಗಸಿ ಮಲ್ದೆ. ಆ ವಿಡಿಯೋನ ನೆಟ್ಟೆ ಕಂಟಿನ್ಯೂ ಮಲ್ಪೆ. ವಿಡಿಯೋನ್ ಕಂಟಿನ್ಯೂ ತೂಲೆ. ಯಾನ್ ಇನಿ ಪೊಡಿ ಮೀನ್ ಗೆತೊನಿ ಪಂಡ ಮಿಕ್ಸ್ ಮೀನ್ ಪೂರ. ಕುರ್ಚಿ ಬತ್ತಿ ಬೊಕ ಕಾಣೆ ಪೂರ ಕೆಲವು ಮೀನ್ ಇತ್ತ್ಂಡ್ ಪುದರ್ ಗೊತ್ತಿಜ್ಜಿ. ಉಂದು ಮೀನ್ ರಸೊಗು ಬಾರಿ ಶೋಕ್ ಆಪುಂಡು. ದಪ್ಪ ದಪ್ಪ ಮಲ್ತ್ ಮಲ್ತ್ಂಡ ಲಾಯ್ಕ್ ಆಪುಂಡು. ಇತ್ತೆ ಉಂದು ಮೀನ್ ಮಲ್ತ್‌ದ್ ಪೂರ ಉಂಡತೆ ಲುಂಬುದು ರೆಡಿ ಮಲ್ತ್‌ದ್ ದೀಯೆ ಯಾನ್. ಮಸ್ತ್ ಸುಮಾರು ಮೀನ್ ಉಂಡು 100 ರೂಪಾಯಿಗ್ ಆವೊಲಿ ತೋಜುಂಡು ಕೆಲವು ಟೈಪ್‌ದ ಮೀನ್ ಉಂಡು. ಆಂಡ ಮೀನ್ ಬಾರಿ ಫ್ರೆಶ್ ಇತ್ತ್ಂಡ್ ಫ್ರೆಶ್ ಇತ್ತಿನ ಮೀನ್. ಅವು ಲಾಯ್ಕ್ ಆಪುಂಡು ರಸ ಮಲ್ಪರೆಗ್. ಕಲ್ಲುರ್ಲು ಉಂಡು ಐಟ್. ಕೆಲವು ಟೈಪ್‌ದ ಮೀನ್ ಉಂಡು ಕಿನ್ನಿ ಕಿನ್ಯಲ ಉಂಡು ಮಲ್ಲ ಮಲ್ಲಲ ಉಂಡು. ನೆಕ್ಕ್ ಮಸಾಲ ರೆಡಿ ಮಲ್ಪುಗ. ನೆತ್ತ ಗಸಿ ಮಲ್ಪುನ ತಿಕ್ ಒಂಜಿ ಗಡಿ ತಾರಾಯಿ ಪಾಡ್ದೆ ಖಾರಗ್ ಪೊಡಿ ಇತ್ತಿನಂತ ಮುಂಚಿ ಬೆಳ್ಳುಳ್ಳಿ ಮಂಜೊಲು ಎಡ್ಡೆ ಮುಂಚಿ ಒಂಚೂರು ಮೆತ್ತೆ ಕೊತ್ತಂಬರಿ ಜೀರಿಗೆ ಓಮ ಸಾಮಾನ್ ಪೂರ ಪೊತ್ತುದು ದೆತ್ತೊಂದಿನ. ಉಂದು ಈತೆನ್ಲ ಉಂಡತೆ ಮಿಕ್ಸಿ ಜಾರ್ ಪಾಡೊನುವೆನ್ ಕಡೆರೆಗ್ ಅರೇಪ್ ಸಣ್ಣ ಆವೊಡು ಬಾರಿ ಶೋಕು ಆಪುಂಡು ಅದಗ. ಮಿಕ್ಸಿ ಜಾರ್ ಪಾಡ್ದ್ ಗೆತೊಂದೆ. ನೆನ್ ಕಡೆಗ ಇಲ್ಲಿ ಅರೆಪ್ ರೆಡಿ ಆತುಂಡು. ನೆಕ್ ಪುಳಿಕೆ ಅಂದಾದ ಪಾಡೊಂದುಲ್ಲೆ ಪಂಡ ಜಾರಿಗೆ ಓಡ್ದ ನೀರು ಜಾರಿಗೆದ ಓಡುನು ನನೆತ್ತುದಿತ್ತೆ. ಈ ಸರ್ತಿ ಎಂಕ್ ಜಾರಿಗೆದ ಓಡೆ ಇಜ್ಜಿ, ಪೋಯಿ ವರ್ಷದ ಒಂಚೂರು ಇತ್ತೆ ನನೆತ್ತೀತಿ ನಾನು. ಬಿಸಲೇಕ್ ಉಂಡತೆ ಅರೆಪುನ್ ಪಾಡೊಂದುಲ್ಲೇನು. ಇತ್ತೆ ಒಂದು ಮಿಕ್ಸಿನ ಜಾರಿಗೆ ದೊಡ್ಡ ನೀರು ಉಂಡತೆ ಐಟ್ ತೊರತ್ತದು ನೀರು ಪಾಡೊಂದುಲ್ಲೇನು, ಪುಳಿ ಬೋಡತೆ ಐಕ್ಕೋಸ್ಕರ. ಜಾರಿಗೆ ತೋಡ್ದ ಪುಳಿತ ಕೈಪು ಉಂಡತೆ ಪುಲ್ಪನ ಬಾರಿ ಶೋಕಪ್ಪುಂಡು. ಏರ್ ಜಾರಿಗೆ ತೋಡು ಪಾಡ್ದು ಕೈಪ್ ತಿನ್ಪೆರ್ತಿ ಅಗಲೆ ಪುನ್ಕೆದ ಪುಲಿ ಬಾಯಿ ಪತ್ತುಜಿ. ಹೆಚ್ಚಿನಕ್ಲೆಗ್ ಅಂಚ ಆಪುಂಡು, ಜಾರಿಗೆ ತೋಡ್ದನೆ ನೀರ್ದ ಕೈಪುಲ ರುಚಿ ಆಪುಂಡು. ಪುನ್ಕೆದ ಪುಲಿತ ಕೆಲವರಿಗೆ ತೀಪೆ ಆಪುಂಡು ಅವೇ ಜಾರಿಗೆ ತೋಡ್ದ ಕೈಪು ತಿನ್ನಗಲೆಗ್. ಜಾರಿಗೆ ತೋಡ್ದ ನೀರನ್ನ ಮಿಕ್ಸಿ ಜಾರ್ ಪಾಡ್ದು ತೊರತ್ ಮೈತೇನೆ. ಅಂಡ ಇತ್ತೆ ಹದ ಮಲ್ತೊನ್ಗ ಏತ್ ಬೋಡೊಂದು ಒಂತೆ ಅರೆಪು ದಪ್ಪ ದಪ್ಪನೆ ಬೋಡತೆ ಐಕ್ಕೋಸ್ಕರ. ಅರೆಪು ದಪ್ಪನೆ ಉಂಡು. ಅರೆಪು ಸಣ್ಣ ಆವೊಡು ಮಾತ್ರ, ಮೀನ್ದ ಕೈಪುದ ಅರೆಪು ಎಪೊಲ ಸಣ್ಣ ಅಂಡ ಎತ್ತು ತೆಳು ಅಂಡಲ ಲಾಯ್ಕ್ ಆಪುಂಡು. ಇತ್ತೆ ರುಚಿಗೆ ಬೋಡಾಯಿನತ್ ಉಪ್ಪು. ಸಿಂಪಲ್ ರೆಸಿಪಿ. ಕೊದ್ಯೊಂದು ಬನ್ನಗ ಒಂಜಿ ನೀರುಳ್ಳಿಲ ಕಾಯಿ ಮುಂಚಿಲ ಪಾಡೊಂದುಲ್ಲೇನು. ನಿಕುಲು ಇಂಚ ಮಲ್ದಿಪ್ಪರು ಅಂಡ ಯಾನ್ ಮಲ್ತಿನ ವಿಡಿಯೋನ ಒಂಚೂರು ಶೇರ್ ಮಲ್ಪುನಾತೆ. ಒಂದು ಸರಿ ಕುದಿ ಬರೋಡು ಸುರುಟು, ಐಟು ಬೊಕ್ಕ ಮೀನು ಪಾಡ್ನು ನಮ. ಹದ ಕುದಿ ಬನ್ನಗ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಪಾಡಿಯ. ನೀರುಳ್ಳಿ ಕಾಯಿ ಮುಂಚಿ ಸುರುಟ್ಲ ಪಾಡೊಲಿ, ದಾಯೆ ಪಂಡ ಪೊಡಿ ಮೀನು ಉಂಡದುಲೆ ಒಬ್ಬರು ಮಿಕ್ಸ್ ಮೀನು ಜಾಸ್ತಿ ಕೊದ್ಯಾರ ಬಲ್ಲಿ ಮುಳ್ಳುಡ್ದು ಬುಡ್ಪುಂಡತೆ. ಐಕ್ಕೋಸ್ಕರ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಸರಿ ಬೆಯ್ಯೋನಾಡು ಐಟು ಬೊಕ್ಕನ ಮೀನು ಪಾಡ್ವೇನ. ಸರಿ ಕುದಿ ಬನ್ನ ಮುಟ್ಟ ಬುಡ್ಪಿನಿ. ಒಂದು ಪುಲ್ಪನೆ ಆಪುಂಡು, ಕೊಡಕ್ಕೆನೆ ಆಪುಂಡು, ಬಾಯಿಗೆ ಬಾರಿ ರುಚಿ ಆಪುಂಡು ಮೀನ್ದ ಕೈಪು. ಇತ್ತೆ ಯಾನ್ ಒಂಜೊಂಜಿ ಅರೆಪು ಕೊದ್ದಿಗೆನ ಮೀನು ಪಾಡೊಂದುಲ್ಲೆ. ಯಾನ್ ಮೀನು ಏತುಂಡೊಂದು ಲೆಕ್ಕ ಮಲ್ದಿಜಿ, ಅಂಡ 100 ರೂಪಾಯಿಗ್ ಆವೊಲಿ ಮೀನು, ಆತ್ ಮೀನು ಇತ್ತುಂಡು. ಕೆಲಗ್ ಇಲ್ಲದಡೆಗೆ ಬರ್ಪುಂಡು ಮೀನು, ನಮ್ಮ ಪನೊಡು ಇನಿ ಮೀನು ಬೋಡುಂದಾಂಡ ಅದಗ ಪನ್ಪೆರ್. ಕೆಲವು ಸರಿ ಎಡ್ಡೆ ಫ್ರೆಶ್ ಮೀನು ಇತ್ತುಂಡ ಫೋನ್ ಮಲ್ತ್ ಪನ್ಪೆರ್ ಮೀನು ಉಂಡು ಬೋಡೆ ಪಂದ್. ಅಂಚ ಮೀನುಗ್ ದಾಲ ಒಡೆಕ್ಲ ಪೋಡುಂದಿಜ್ಜಿ, ಇಲ್ಲ ಕೈತಲ್ ಬರ್ಪುಂಡು. ಮೀನು ಪಾಡ್ದಾಯಿ ಬೊಕ್ಕ ಒಂಚೂರು ಬಿಸಲೆನ್ ಇಂಚ ಕುಂಟು ಪತ್ತ್ ತಿರ್ಗಾವೊಡು. ಎರಡು ಮೂರು ಸರಿ ಅಂಚನೆ ತಿರ್ಗೊಂದಿತ್ತುಂಡ ಮೀನುದ ಕೈ ಪಡಿ ಪತ್ತುಜಿ. ಬೊಕ್ಕ ನನ ಸ್ಲೋ ಫ್ಲೇಮ್ ಕೊದ್ಯಾವೊಡು. ಒಂದು ಮೀನ್ದ ಕೈಪಿ ನೀರ್ದಿಲ್ಲ ಎಲ್ಲೆಕ್ ಶೋಕಪ್ಪಿನ ಜಾರಿಗೆ ತೋಡ್ದ ನೀರು ಪಾಡ್ನೆ ಲಾಯ್ಕ್ ಪುಲಿ ಬುಡ್ದು ಮೀನ್ದ ಗಡಿಲ ಒಯ್ತೊಂದಿಪ್ಪುಂಡು, ಬಾರಿ ಶೋಕಪ್ಪುಂಡು. ಜಾಸ್ತಿ ಕೊದ್ಯಾವನ್ ಬೊಡ್ಚಿ, ಈತ್ ಕೊದ್ದಿಂಡನೆ ಮೀನ್ದ ಕೈಪು ರೆಡಿ ಆಂಡ್. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ ಆಫ್ ಮಲ್ಪುವೆನ್. ಸೊ ಒಂದು ಮೀನ್ದ ಕೈಪುದ ರೆಸಿಪಿಲ ನಿಕಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮದೆಪೊಡ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ, ಆಯ್ನತ್ ವಿಡಿಯೋನ್ ಶೇರ್ಲ ಮಲ್ಪಲೆ ಪಂದ್ ಇಂತ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. Okay bye.